సొల్మెలు నమ్మకుడ్ల తుಳು వార్ತೆలు యాన డాక్టర్ ప్రియా హరీష్ ఇత ముఖ్యాంశాలు. ಪದವಿ ಕಾಲೇಜುಲು ಶುರುವಾಯಿನ ಬೆರಿಕೆ ಕೊರೋನಾ ಕೋವಿಡ್ ಉಪದ್ರ ಒಡಿಪು ಜಿಲ್ಲೆಡ 7 ವಿದ್ಯಾರ್ಥಿಗಳಿಗೂ ಕೊರೋನಾ ಹೋಮ್ ಐಸೋಲೇಷನ್ ಉಪ್ಪೆರೆ ವೈದ್ಯರೆಡ್ದು ಸೂಚನೆ. ವೈದ್ಯಕೀಯ ಕಲ್ಪನಗಳಿಗೆ ಸೀಟ್ ದೆತ್ತದೀನಗ ಕೋವಿಡ್ ವಾರಿಯರ್ಸ್ಲೆನ ಜೋಕ್ಲೆಗ್ ಮೀಸಲಾತಿ ತುರ್ತು ಸೇವಾ ಬೇಲೆದಗಳಿಗೆ ಮರ್ಯಾದೆ ಕೊರ್ಪುನ ಉದ್ದೇಶ. ತೋಜಂದೆ ಆತಿನ ಸುವರ್ಣ ತ್ರಿಭುಜ ಬೋಟದ 7 ಮೀನುಗಾರರ ಕುಟುಂಬಕ್ಕೂ ರಾಜ್ಯ ಸರ್ಕಾರದ್ದು ಹೆಚ್ಚಿಗೆ ಪರಿಹಾರ ಘೋಷಣೆ. ಬರೋ ಕಲ್ಪನೆತ ಒಟ್ಟುಗೂ ಬೆನ್ನಿ ಸಾಗುಳಿಗೂ ಉಮೇದು ತೋಜೈನ ನಿಟ್ಟೂರು ಶಾಲೆದ ಪರ ವಿದ್ಯಾರ್ಥಿಲು ಶಾಲೆದ 5ನೇ ವರ್ಷಾಚರಣೆ ಲೆಕ್ಕೊಡು ಪಡಿಲು ಬುರ್ದಿನ 5 ಎಕರೆ ಜಾಗೆಡು ಬಂಗಾರು ಬುಳೆ. ವಾರ್ತೆದ ವಿವರ. ಕಾಲೇಜು ಸುರಾಯಿನ ಬೆರಿಕೆ ಒಡಿಪುಡು 7 ಜನ ವಿದ್ಯಾರ್ಥಿಗಳಿಗೂ ಕೊರೋನಾ ಪಾಸಿಟಿವ್ ಬೈದಿನ. ಈ ಸುದ್ದಿಗೆಂದು ಜೋಕ್ಲಿನ ಇಲ್ಲಲ್ದಕ್ಲು ಕಂಗಾಲಾತಿರ. ರಾಜ್ಯ ಸರ್ಕಾರ ಬೊಕ್ಕ ಶಿಕ್ಷಣ ಇಲಾಖೆದ ಪರಿಷ್ಕೃತ ಆದೇಶದಂಚ ನವೆಂಬರ್ 17 ರಾಜ್ಯದ ಪದವಿ ಕಾಲೇಜುಲು ಶುರುವಾತಂಡ. ಕಾಲೇಜ್ಲೆಗ್ ಬಾರಿ ಖುಷಿಟೆ ವಿದ್ಯಾರ್ಥಿಲು ಪೋಯರೆ ಸುರು ಮಲ್ಪನಗನೆ ಜಿಲ್ಲೆಡು ಶಾಕಿಂಗ್ ವಿಚಾರ ತೆರೆದು ಬೈದಿನ. ಕಾಲೇಜುಲು ಶುರುವಾಯಿನ ಬೆರಿಕೆ ವಿದ್ಯಾರ್ಥಿಗಳಿಗೂ ಇಲ್ಲಲ್ದಕ್ಲೆಗೂ ಕೊರೋನಾ ಮಹಾಮಾರಿ ಆಘಾತ ಉಂಡು ಮಲ್ತದಂಡ. 3 ದಿನಟ್ಟು ಕಾಲೇಜ್ ಬೇಲೆದಕ್ಲು ವಿದ್ಯಾರ್ಥಿಲು ಸೇರ್ದು 7,000 ಜನತ ರ್ಯಾಪಿಡ್ ಟೆಸ್ಟ್ ನಡಪಾದಿತ್ತದು. ಜಿಲ್ಲೆಡ 7 ವಿದ್ಯಾರ್ಥಿಗಳಿಗೂ ಕೊರೋನಾ ಪಾಸಿಟಿವ್ ಬೈದನ. ಇಡೆಮುಟ 4,000 ವರದಿ ಬೈದನ. ನನ್ನ 2,000 ವರದಿ ಬರೆಯರೆ ಬಾಕಿ ಉಂಡು. ಈ ವಿದ್ಯಾರ್ಥಿಲಡ ಕೋವಿಡ್ ಪಾಸಿಟಿವ್ ಇತ್ತಂಡಲ ಒವೇ ಲಕ್ಷಣಗಳು ತೋಜಿದ್ಜೆ. ಹೋಮ್ ಐಸೋಲೇಷನ್ ಉಪ್ಪೆರೆ ವಿದ್ಯಾರ್ಥಿಗಳಿಗೆ ವೈದ್ಯರು ಸೂಚನೆ ಕೊಡ್ತಿರಂದು ತೆರೆದು ಬೈದನ. ವೈದ್ಯಕೀಯ ಕಲ್ಪನಗಳಿಗೆ ಸೀಟ್ ದೆತ್ತದೀನಗ ಕೋವಿಡ್ ವಾರಿಯರ್ಸ್ಲೆನ ಜೋಕ್ಲೆಗ್ ಮೀಸಲಾತಿ ಕೊರ್ಪುನ ನಿರ್ಧಾರನು ಕೇಂದ್ರ ಆರೋಗ್ಯ ಮಂತ್ರಾಲಯ ಗುರುವಾರ ಗೊತ್ತು ಮಲ್ತದನ. ತುರ್ತು ಸೇವಾ ಬೇಲೆದಕ್ಲೆಗ್ ಮರ್ಯಾದೆ ಕೊರ್ಪುನ ಉದ್ದೇಶನು ಸರ್ಕಾರ ದೀವೊಂದುಂಡು. ವೈದ್ಯಕೀಯ ಕಲ್ಪನಕ್ಲೆಗ್ ಸೀಟ್ ದೆತ್ತದೀನಗ ಕೋವಿಡ್ ವಾರಿಯರ್ಸ್ಲೆನ ಜೋಕ್ಲೆಗ್ ಮೀಸಲಾತಿ ಕೊರ್ಪುನ ನಿರ್ಧಾರನು ಕೇಂದ್ರ ಆರೋಗ್ಯ ಮಂತ್ರಾಲಯ ಗುರುವಾರ ಗೊತ್ತು ಮಲ್ತದನ. ಕೊರೋನಾ ಎದುರು ಹೋರಾಟಗೂ ಜೀವದ ಅಂಗ ಬುಡ್ದು ಕೆಲಸ ಮಲ್ತದಿತ್ತಿನ ತುರ್ತು ಸೇವಾ ಬೇಲೆದಕ್ಲೆಗ್ ಮರ್ಯಾದೆ ಕೊರ್ಪುನ ಉದ್ದೇಶಡು ಕೇಂದ್ರ ಆರೋಗ್ಯ ಬೊಕ್ಕ ಕುಟುಂಬ ಕಲ್ಯಾಣ ಇಲಾಖೆ MBBS ಬೊಕ್ಕ BDS ಸೀಟ್ ಪಟ್ಟು ನೆಟ್ಟು ಹೊಸ ಕ್ಯಾಟಗರಿ ಪೊಲಬು ಮಲ್ತದಂಡ. ಬರ್ಪುನ ಶೈಕ್ಷಣಿಕ ವರ್ಷಡು ಬ್ಯಾಚುಲರ್ ಆಫ್ ಮೆಡಿಸಿನ್, ಬ್ಯಾಚುಲರ್ ಆಫ್ ಸರ್ಜರಿ ಬೊಕ್ಕ ಬ್ಯಾಚುಲರ್ ಆಫ್ ಡೆಂಟಲ್ ಸರ್ಜರಿ ಸೀಟ್ಲೆನ ಅಜಪು ಬೊಕ್ಕ ನಾಮ ನಿರ್ದೇಶನಗಾದ ವಾರ್ಡ್ಸ್ ಆಫ್ ಕೋವಿಡ್ ವಾರಿಯರ್ಸ್ ಪನ್ಪುನ ಹೊಸ ವಿಭಾಗವನ್ನು ಕಟ್ಟದಂಡ. ಕೇಂದ್ರ ಸರ್ಕಾರ ಈ ಬಗೆಟ್ ಪ್ರಕಟಣೆ ಪಿದಟ್ಪಾದಿತ್ತದು. 2020-2021 ಸಾಲಿಡ್ ಈ ವರ್ಗಗೂ 5 ಸೆಂಟ್ರಲ್ ಪೂಲ್ ಸೀಟ್ಲೇನು ದೆತ್ತದಿತ್ತಂಡ. ರಾಷ್ಟ್ರೀಯ ಪರೀಕ್ಷಾ ಸಂಸ್ಥೆ ನಡಪವನ ನೀಟ್ 2020 ರ್ಯಾಂಕ್ ಆಧಾರದ ಮಿತ್ತು ಆನ್ಲೈನ್ ಅರ್ಜಿಡ್ ಅಭ್ಯರ್ಥಿಲೇನ ಅಜಪುಂಡು. ಕರ್ತವ್ಯ ಬೊಕ್ಕ ಮಾನವೀಯತೆಗಾದ ಸ್ವಾರ್ಥದಾಂತ ಸೇವೆ ಸಂದಾಯಿನ ಮಾತ ವಾರಿಯರ್ಸ್ಲೇನ ತ್ಯಾಗೋಗು ಒಂದು ಮರ್ಯಾದೆ ಕೊರ್ಪುಣ ಒಂದು ಆರೋಗ್ಯ ಮಂತ್ರಾಲಯ ತೆರಿಪಾದಿನ. ಕೊರೋನಾ ವೈರಸ್ ಹಿಡಿದು ಜೀವ ಕಳೆಯನ್ನ ತಂಡ ಕೋವಿಡ್ ಸಂಬಂಧ ಕರ್ತವ್ಯ ಉಡುಪನಗ ಪರಮೋಸಡು ತೀರ್ನ ಕೋವಿಡ್ ವಾರಿಯರ್ಸ್ ಹಿಡಿದು ಅಭ್ಯರ್ಥಿಲೇನ ಅಜಪು ಬೊಕ್ಕ ನಾಮ ನಿರ್ದೇಶನಲೆಗ್ ಕೇಂದ್ರ MBBS ಸೀಟ್ಲೇನು ಪಟ್ಟುಲಿಂದ ಪ್ರಕಟಣೆ ತೆರಿಪಾದಿರ. ಕುಳಾಯ್ದ ಪೂಮಾರ್ನ ವಸಂತ ಪನ್ಪುನ ಜಮಣೆ ತಾನು ಪ್ರೀತಿ ಮಲ್ತೊಂದಿತ್ತಿನ ಸೂರಿಂದ್ಯದ ರೇಖಾ ಪನ್ಪುನರೇನು ಕೆರ್ದು ಜೀವದೆತ್ತೊಂಡ ಸಂಗತಿ ಬುಧಾರ ನಡೆತದನ. ವಸಂತಗೂ ಬೇತೆ ಬೇತೆ ಪೊಣ್ಣುಲಿನ ಸಾವಾಸ ಇತ್ತದು ಸಾಲುಡ್ಲ ಮುರ್ಕುದಿತ್ತೆಂದು ಸಂಶಯ ಉಂಡಾತನ. ಕುಳಾಯ್ದ ವಸಂತ ಪನ್ಪುನ ಜವಣೆ ತಾನು ಪ್ರೀತಿ ಮಲ್ತೊಂದಿತ್ತಿನ ಸೂರಿಂದ್ಯದ ರೇಖಾ ಪನ್ಪುನರೇನು ಕೆರ್ದು ಜೀವ ಕಳೆಯೊನ್ನ ಸಂಗತಿ ಬುಧಾರ ನಡೆತದಿತ್ತನ. ಕುಳಾಯಿ ಸಂಕದ ಕೈತಲು ಪೂತ ಬೇರ ಮಲ್ತೊಂದಿತ್ತಿನ ವಸಂತ ರೇಖಾ ಕುಟುಂಬಗೂ ಭಾರೀ ಮುಟ್ಟದಾಯ ಆದಿತ್ಯ ಎಂದು ತೆರೆದು ಬೈದನ. ವಸಂತ ಪಾಕ ವರ್ಷಲುದಿಂಚ ಬಾಡಿಗೆ ನಡಿತ್ತೆ ಏರ್ಲಾದಾಂತಿನ ಜಾಗಿಡ ಈ ಇಲ್ಲಿತ್ತದು. ಈ ಅವಕಾಶನು ಗಳಸೊಂದು ವಸಂತ ಅಪ್ಪಗಪ್ಪಗ ಬೇತೆ ಬೇತೆ ಪೊಣ್ಣುಲೇನು ಲೆತ್ತೊಂದು ಬರೋಂದಿತ್ತೆ ಎಂದು ಊರ್ದಕ್ಲು ದೂರ್ದಿರ. ಆತೆ ಹತ್ತು ಬಾರಿ ಸಾಲ ಮಲ್ತದಿತ್ತೆಂದ್ಲ ಜನಪನೊಂದುಲ್ಲೆರ. ರೇಖಾಡ್ಲ ಬಂಗಾರು ದುಡ್ಡು ದೆತ್ತೊಂದಿನ ಸಾಧ್ಯತೆಲ್ಲ ಹೆಚ್ಚಾದುಂಡು. ಒಂದುವೇ ಕಾರಣ ಕೋಪಾದ ರೇಖನ್ನು ಕೆರ್ದು ಪಡೊಂದು ಸಂಶಯ ಉಂಟಾತನ. ಪೊಲೀಸರು ಬೇತೆ ಬೇತೆ ರೀತಿಡ ತನಿಖೆ ನಡಪಾಂದುಲ್ಲೆರ. ಉತ್ತರ ಪ್ರದೇಶದ ಪ್ರಯಾಗ್ರಾಜ್ ಲಕ್ನೋ ರಾಜಮಾರ್ಗಡು ಮಾಮಲ್ನ ಗಾಡಿ ಅವಘಡ ಒಂಜಿ ಗುರುವಾರ ರಾತ್ರಿ ನಡೆತದಲ್ಲ. SUV ಕಾರ್ ಮಾರ್ಗದ ಬರಿಟು ಉಂತದಿತ್ತಿನ ಟ್ರಕ್ಗೆ ಎಡ್ತದ ಆಜಿ ಜೋಕುಲು ಸೇರಿದು 14 ಜನ ಜೀವ ಕಳೆ ಹೊಂದಿರ.
ಉತ್ತರ ಪ್ರದೇಶದ ಪ್ರಯಾಗ್ರಾಜ್ ಲಕ್ನೋ ರಾಜಮಾರ್ಗ ಸುತ್ತದ ಮಣಿಕ್ಪುರ್ ಪೊಲೀಸ್ ಸ್ಟೇಷನ್ ಸುತ್ತುಡು ಗುರುವಾರ ರಾತ್ರಿ ಪ್ರಯಾಣ ಮಲ್ತೊಂದಿತ್ತಿನ ಕಾರ್ ಟ್ರಕ್ಗೆ ಎಡ್ತದ ಆಜಿ ಜೋಕುಲು ಸೇರಿದು ಒಟ್ಟು 14 ಜನ ಜೀವ ಕಳೆಗೊಂದಿರ. SUV ಕಾರ್ ಇಡೀ ಪುಡಿಯಾದ ಕಾರಿಡಿತ್ತಿನ ಏರ್ಲ ಬದುಕದು ವರಿದಚರ. ಈ ಬೇಜಾರದ ಸಂಗತಿ ತೆರೆದು ಮುಖ್ಯಮಂತ್ರಿ ಯೋಗಿ ಆದಿತ್ಯನಾಥ್ ಬಾರಿ ಬೇಜಾರು ತೆರಿಪಾದಿರ. ಟ್ರಕ್ದ ಚಕ್ರ ಪಂಚರ್ ಆದ ರಾಜಮಾರ್ಗದ ಬರಿಟ್ಟು ಉಂತುದಿತ್ತಂಡ. ಟ್ರಕ್ದ ಪಿರ ಹೊಡೆದು ಪೊಡಿಯಾತಿನ ಕಾರನ್ನು ಬೊಲೆರೋ ಗಡಸದ ದೇದೆರ. ಟ್ರಕ್ದ ಪಿರ ಹೊಡೆದು ಬಾರಿ ರಭಸಡು ಬೈದಿನ SUV ಕಾರ್ ನಿಯಂತ್ರಣ ತತ್ತದು ಎಡ್ತದ. ಕಾರಿಡಿತ್ತಿನಕಲು ಮದ್ಮೆದ ಲೇಸ್ಡು ಪಾಲ್ದೆತ್ತೊಂದು ಜಿಲ್ಲೆದ ಕುಂದಾಕೈ ತಲುಪನ ಅಕ್ಲಿನ ಗ್ರಾಮಲೆಗ್ ವಾಪಸ್ ಪೋವದಿತ್ತಿರ. ಜೀವ ಕಳೆಯವನ ಪ್ರತಿಯೊರಿಯನ ಕುಟುಂಬಲೆಗ್ಲ 2 ಲಕ್ಷ ರೂಪಾಯಿದಂಚ ಪರಿಹಾರನು ಮುಖ್ಯಮಂತ್ರಿ ಯೋಗಿ ಆದಿತ್ಯನಾಥ್ ಘೋಷಣೆ ಮಾಡ್ತಿದ್ದೀರ. ಮಲ್ಪೆ ಮೀನುಗಾರಿಕೆ ಬಂದರಡ್ದು ಕಡಲ ಮೀನುಗಾರಿಕೆಗೆ ಪೋದು ತೋಜಂದೆ ಆತಿನ ಸುವರ್ಣ ತ್ರಿಭುಜ ಬೋಟದ 7 ಮೀನುಗಾರರ ಕುಟುಂಬಗೂ ರಾಜ್ಯ ಸರ್ಕಾರ ಹೆಚ್ಚಿಗೆ ಆದ ಪರಿಹಾರ ಘೋಷಣೆ ಮಾಡ್ತಿದ್ದನ. ಸುರತ ಹಂತಡು 10 ಲಕ್ಷ ರೂಪಾಯಿದಂಚ ಪರಿಹಾರ ಕೊಡ್ದಿತ್ತನ. ಮಲ್ಪೆ ಮೀನುಗಾರಿಕಾ ಬಂದರದ್ದು ಕಡಲು ಮೀನು ಪತ್ತರೆ 2 ವರ್ಷದುಂಬು ಪೋಯಿನ ಸುವರ್ಣ ತ್ರಿಭುಜ ಬೋಟು ಓಡೆ ಪೋತುಣುಂದೇ ಗೊತ್ತಾವಂದೆ ಆ ಬೋಟುಡಿತ್ತಿನ 7 ಜನ ಮೀನುಗಾರರು ತೋಜಂದೆ ಆದಿತ್ತರ. ಆ ಮೀನುಗಾರರ ಕುಟುಂಬಲಿಗೆ ರಾಜ್ಯ ಸರ್ಕಾರ ಹೆಚ್ಚಿಗೆ ಆದ ಪರಿಹಾರ ಘೋಷಣೆ ಮಾಡ್ತದನ. ಮೀನುಗಾರರು ತೋಜಂದೆ ಆದ ಬಡವಿರ ಮೀನುಗಾರರ ಕುಟುಂಬದ ಆಧಾರ ಕುಂದುಲನೆ ಕಳೆ ಹೊಂದಿರ. ಸುರುತ ಹಂತಡು ಪ್ರತಿಯೊರಿಯನ ಕುಟುಂಬಗೂ 10 ಲಕ್ಷ ರೂಪಾಯಿ ಪರಿಹಾರ ಕೊಡ್ತಿರ್ತಾರ. ಇತ್ತೆ 2ನೇ ಹಂತದ ಪರಿಹಾರ ಕೊಡ್ತುಂಡು. 7 ಜನತ ಕುಟುಂಬಲಿಗ್ಲ 10 ಲಕ್ಷ ರೂಪಾಯಿದಂಚ ಪರಿಹಾರ ಘೋಷಣೆ ಮಾಡ್ತಿದ್ದೀರ. ರಾಜ್ಯ ಸರ್ಕಾರದ ಈ ಸಾಯಗೂ ಮೀನುಗಾರರ ಕುಟುಂಬ ಮೆಚ್ಚುಗೆ ತೆರಿಪಾದರ. ಶ್ರೀ ದುರ್ಗಾ ಸಂಸ್ಕೃತ ಸ್ನಾತಕೋತ್ತರ ಅಧ್ಯಯನ ಕೇಂದ್ರ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಳ ಪ್ರಥಮ ದರ್ಜೆ ಕಾಲೇಜು ಕಟೀಲ ಇಂದೆತ್ತ ಶೈಕ್ಷಣಿಕ ವರ್ಷ 2020-2021 ಸಾಲದ ಸಂಸ್ಕೃತ MAಗೆ ಅರ್ಜಿಲೆಯಿದೆರ. ಶ್ರೀ ದುರ್ಗಾ ಸಂಸ್ಕೃತ ಸ್ನಾತಕೋತ್ತರ ಅಧ್ಯಯನ ಕೇಂದ್ರ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಳ ಪ್ರಥಮ ದರ್ಜೆ ಕಾಲೇಜು ಕಟೀಲ ಇಂದೆತ್ತ ಶೈಕ್ಷಣಿಕ ವರ್ಷ 2020-2021 ಸಾಲದ ಸಂಸ್ಕೃತ MAಗೆ ಕಾಲೇಜಿನ ಆಡಳಿತ ಮಂಡಳಿ ವಿದ್ಯಾರ್ಥಿಲೆಡ್ದು ಅರ್ಜಿಲೆಯಿದೆರ. ಒವ್ವೇ ಪದವಿಡು ಶಾಸ್ತ್ರೀಯ ವಿದ್ವತ್ ಮಧ್ಯಮ BAMS BNYS ಪಾಸಾಯಿ ನಕುಲ್ಲ ಅರ್ಜಿ ಸಂದಾವಲಿ. ಹೆಚ್ಚಿಗೆ ಮಾಹಿತಿಗಾದ ಮೊಬೈಲ್ ನಂಬರ್ 77-24-20-4 ಸಂಪರ್ಕ ಮಲ್ಪೊಲಿಯಿಂದ ತೆರಿಪಾದಿರ. ಈ ಅವಕಾಶ ಕೆಲವೇ ದಿನ ಇತ್ತದು ಅವತ್ತ ಪ್ರಯೋಜನದೆ ತೊಂದ್ರೆ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಳ ಪ್ರಥಮ ದರ್ಜೆ ಕಾಲೇಜು ಪ್ರಕಟಣೆ ಗೊತ್ತು ಮಾಡ್ತದ. ಬಡವಿರು ಕರೆಂಟ್ ಬಿಲ್ಲು ನೀರ್ದ ಬಿಲ್ಲು ಕಟ್ಟಚಿಂಡ ಅಪಗನೆ ದೆತ್ತುಪಾಡ್ನ ಮಹಾನಗರ ಪಾಲಿಕೆದ ಅಧಿಕಾರಿಲು ಶ್ರೀಮಂತರು ಪ್ರತಿಷ್ಠದಕ್ಕೂ ಬಿಲ್ಲು ಕಟ್ಟಿಚಿರಂಡ ಅವೆನು ಕೇನುಚೇರ. ಇತ್ತೆ ಉಂದುವೇ ಕಾರಣಡು ಪಾಲಿಕೆಗೂ 80 ಕೋಟಿ ರೂಪಾಯಿ ದಾತು ನೀರು ಬಿಲ್ಲು ಬರಿಯರೆ ಬಾಕಿ ಉಂಡು. ಕುಟ್ಲಾ ಮಹಾನಗರ ಪಾಲಿಕೆಗೂ ಸುಮಾರು 80 ಕೋಟಿ ರೂಪಾಯಿ ದಾತು ನೀರ್ದ ಬಿಲ್ಲು ಬರಿಯರೆ ಬಾಕಿ ಉಂಡು. ಬಡವಿರು ಕರೆಂಟ್ ಬಿಲ್ಲು ನೀರ್ದ ಬಿಲ್ಲು ಕಟ್ಟುಜಿರಂಡ ಅಪಗನೆ ದೆತ್ತುಪಾಡುನ ಅಧಿಕಾರಿಲು ಶ್ರೀಮಂತರ್ನ ಪ್ರತಿಷ್ಠದಗಳನ್ನ ಬಿಲ್ಲು ಕಟ್ಟುಜಿಂಡ ದೆತ್ತುಪಾಡರೆ ಅತ್ತಂಡ ಬಾಕಿ ಬಿಲ್ಲು ಕಟ್ಟರೆ ಕೇಂಡೋನುಜಿ ತುಂಬು ಪಿರ ತೋಪುಡು ಅಂಚದೆ ಈತ ಬಿಲ್ಲು ಬಾಕಿ ಆತನ. ಮಹಾನಗರ ಪಾಲಿಕೆದ 2 ನಮೂನಿದ ನೀತಿಗೂ ಸಾರ್ವಜನಿಕರು ಏವ್ರ ತೋಜಾದಿರ. ನನ್ನ ಮಿತ್ತಗೂ ನೀರ್ದ ಬಿಲ್ಲು ಕಟ್ಟುಜಿಂಡ ಜೋರು ಮಲ್ತದ ಬಿಲ್ಲದ ಪಣೌದೆತ್ತೊನ್ವೆರೆಂದು ಸುದ್ದಿ ಆವೊಂದುಂಡು. ಕೊರೋನಾ ಕೋವಿಡ್ ಮಾರಿಡ್ದವ್ರ ಸರ್ಕಾರದ ಬಂಡಾರೋಗು ಬಾರಿ ನಷ್ಟ ಆತದ. ಜನಸಾಮಾನ್ಯರಡ ನೀರ್ದ ಬಿಲ್ಲು ಕಟ್ಟಿರ್ಲ ಕಾಸಿಜ್ಜಿ ಇಂಚಾದಪ್ಪುನಗ ಸರ್ಕಾರ ಲಾಕ್ಡೌನ್ ಪೊರ್ತುಡು ಬಿಲ್ಲು ಕಟ್ಟುನೇನೆ ಉಂಟಾದಿತ್ತನ. ಅಂಡ ಇತ್ತೆ ಅವೇನು ಮಾತ ಬಡ್ಡಿ ಸಮೇತ ಒಯ್ತು ನೆರೆತು ಒಂದುಂಡು. ಜನಸಾಮಾನ್ಯರು ಬಿಲ್ಲು ಕಟ್ಟುಜಿಂಡ ಜೋರು ಮಲ್ತದ ಕಟ್ಟಾವೆರಿಗೆ ಪನ್ಪುನ ಸುದ್ದಿ ನಗರೋಡು ಸುದ್ದಿ ಆವೊಂದುಂಡು. ಮಹಾನಗರ ಪಾಲಿಕೆಡು ಬಡವರಿಗೊಂಜಿ ನ್ಯಾಯ, ಶ್ರೀಮಂತರು ಪ್ರತಿಷ್ಠದಕ್ಲೆಗೂ ಸಂಸ್ಥೆದಕ್ಲೆಗೂ ಕೊಡೊಂಜಿ ನ್ಯಾಯ. ಅಧಿಕಾರಿಲು ತಿದ್ದೆಪ್ಪೆ ನಿತ್ತಿಡು ಪೋವಂದಿತ್ತಿ ನೀಡ್ದವ್ರ ಪಾಲಿಕೆಗೂ ಕೋಟಿಗಟ್ಲೆ ಪಣವು ಬರಿಯರೆ ಬಾಕಿ ಆತನ. ಆಂಡ ಅವು ನೀರ್ದ ಬಿಲ್ಲು ಪನ್ಪುನವು ಸೋಜಿಗದ ಸಂಗತಿ ಆತನ. ಈ ಬಗೆಟ್ ಅಭಿಪ್ರಾಯ ತಿರಿಪಾಯಿನ ಮೇಯರ್ ದಿವಾಕರ ಪಾಂಡೇಶ್ವರ ಜನಕ್ಲೆಗೂ ಒವ್ವೇ ರೀತಿಯ ಸಮಸ್ಯೆ ಆಂಡ ನೀರ್ದ ಅದಾಲತ್ ನಡಪಾದು ಸರಿಯಾಯಿನ ಕ್ರಮದೆತ್ತೊನ್ನುವಂತ ಪಂತೆರ. ಒಂದು ನೀರಿನ ಅದಾಲತ್ ಮಾಡಿ ವಾರದಲ್ಲಿ 2 ಸಲ, ಒಂದು ಸುರತ್ಕಲ್ಲಲ್ಲಿ ಮತ್ತು ನಮ್ಮ ಮಂಗಳೂರಲ್ಲಿ 2 ದಿವಸ ನೀರಿನ ಅದಾಲತಲ್ಲಿ ಆದಷ್ಟು ಸಮಸ್ಯೆಯನ್ನು ನಾವು ಪರಿಹರಿಸಿ ಅವರಿಗೊಂದು ಸೂಕ್ತ ಕ್ರಮ ತೆಗೆದುಕೊಂಡು ಆಗ ನಮ್ಮ ರೆವಿನ್ಯೂಗೂ ಏನು ತೊಂದರೆ ಆಗದೆ
ಆ ರೀತಿಯಲ್ಲಿ ನಾವೊಂದು ಕ್ರಮ ತೆಗೆದುಕೊಳ್ತೇವೆ. ನೀರಿನ ಬಿಲ್ನ ಬಗ್ಗೆಯೂ ಈಗ ಅಲ್ಲಲ್ಲಿನ ಪಂಚಾಯತ್ ಪುರಸಭೆಯವರಿಗೆ ಈಗಾಗಲೇ ನೋಟಿಸ್ ಮಾಡಿದೆ. ಆದಷ್ಟು ಬೇಗ ಈಗ ಒಂದು ನಮ್ಮ ಎಷ್ಟು ಮೊತ್ತ ಬಾಕಿ ಉಂಟು, ಈಗಾಗಲೇ ಹೇಳುವ ಪ್ರಕಾರ 80 ಕೋಟಿ ತನಕ ಬಾಕಿ ಉಂಟು ಅಂತ ಹೇಳ್ತಾರೆ. ಅದನ್ನು ಕರೆಕ್ಟ್ ಈಗ ನಮ್ಮ ನೀರಿನ ಅದಾಲತ್ತೆಲ್ಲ ಮಾಡಿದ ಮೇಲೆ ಮತ್ತು ಯಾವುದೆಲ್ಲ ಇಂಡಸ್ಟ್ರಿಯಲ್ ಏರಿಯಾ ಮತ್ತು ಪುರಸಭೆದೆಲ್ಲ ಬಾಕಿ ಉಂಟು, ಆಗ ಸರಿ ಲೆಕ್ಕ ಸಿಗ್ತದೆ. ಆದಷ್ಟು ಬೇಗ ಇದರ ಬಗ್ಗೆ ನಾವು ಸೂಕ್ತ ಕ್ರಮ ತೆಗೆದುಕೊಳ್ತೇವೆ. MPW ಅವರನ್ನೆಲ್ಲ ಈಗಾಗಲೇ ಈಗ MPW ಮತ್ತು ವಾಲ್ಮ್ಯಾನ್ ಅವರನ್ನು ಈಗಾಗಲೇ ನೀರಿನ ಬಿಲ್ನ ಇದಕ್ಕೆ ನಾವು ಕಳಿಸ್ತಾ ಇದ್ದೇವೆ. ಆದಷ್ಟು ಬೇಗ ಈಗ ಇನ್ನೊಂದು 1 ತಿಂಗಳೊಳಗೆ ಆದಷ್ಟು ಬೇಗ ಒಂದು ಕಾಲುವಾಸಿ ಅರ್ಧವಾಸಿ ಅಷ್ಟಾದರೂ ನಮ್ಮ ನೀರಿನ ಬಿಲ್ಲು ಬರ್ಬೋದಂತ ನಮ್ಮ ಒಂದು ಅನಿಸಿಕೆ. ప్రభావి వ్యక్తులు ఖాసగి ఆసుపత్రులు పోలీస్ ఇలాఖೆ ಕಾಡ್ ಇಲಾಖೆ ಕೆಲವು ಪ್ರತಿಷ್ಠಿತ ಕಾಲೇಜುಲು ನೀರಿದ ಬಿಲ್ಲು ಕಟ್ಟಂದೆ ಬಾಕಿ ದೀತಿನ ಪಟ್ಟಿಡೋಲ್ಲ. ಇಂಚ ಮಲ್ತು ದಿನ ಪಟ್ಟಿದಂಚ ಒಟ್ಟು 80 ಕೋಟಿ ರೂಪಾಯಿ ದಾತು ಬಿಲ್ಲು ಪಣವು ಬರಿಯರೆ ಬಾಕಿ ಉಂಟು. ಜನಸಾಮಾನ್ಯರು ಕಟ್ಟಿಜೇರಿಂಡ ಜೋರು ಮಲ್ಪೇರ ಸಂಪರ್ಕ ಕಡುಪುನ ಬಗೆಟ್ಟು ಜಾಗ್ರತೆ ಪನ್ಪೇರ ಅಂಡ ಮಲ್ಲಕಲು ಲಕ್ಷ ರೂಪಾಯಿ ಮುಟ್ಟಲ ಬಾಕಿ ದಿಂಡ ಮನಿ ಪುಜೇರ. ಈ ಬಗೆಟ್ಟು DYFI ರಾಜ್ಯ ಗುರುಕಾರ್ಯರು ಮುನೀರ್ ಕಾಟಿ ಪಳ್ಳ ಏವ್ರ ತೋಜಾದೇರ. ಪಾಲಿಕೆ ಅಧಿಕಾರಿಲಿನ ರಡ್ಡು ಬಗೆತ ನೀತಿ ವಿರುದ್ಧ ಎಂಕಲು ಸ್ವರದೆಪ್ಪುವ ಸುರುಕು ಬಾಕಿ ದೀತಿನ ಶ್ರೀಮಂತ ವ್ಯಕ್ತಿಲಿನ ಸಂಘ ಸಂಸ್ಥೆನ ಬಿಲ್ಲು ಪಣವು ವಸೂಲು ಮಲ್ಪಡಂದು ಒತ್ತಾಯ ಮಲ್ತೇರ. ಬಿಲ್ ರೀಡಿಂಗ್ ಖಾಸಗೀಕರಣ ಮಾಡಿದ ನಂತರ ಸರಿಯಾಗಿ ಬಿಲ್ಲುಗಳು ಸಮಯಕ್ಕೆ ಸರಿಯಾಗಿ ಜನರಿಗೆ ತಲುಪಿಯೇ ಇಲ್ಲ. ಆ ಕಾರಣದಿಂದಾಗಿ 6 ತಿಂಗಳು ವರ್ಷಕ್ಕೊಮ್ಮೆ ಬಿಲ್ಲು ಕೊಟ್ಟಿರೋದ್ರಿಂದ ಇವತ್ತು ಜನರಿಗೆ ಕಟ್ಟಲಿಕ್ಕೆ ಸಾಧ್ಯ ಆಗಿಲ್ಲ. ಅದು ಕೂಡ ಈ ಕೊರೋನಾ ಲಾಕ್ಡೌನ್ನ ಸಂದರ್ಭದಲ್ಲಿಯೂ ರೀಡಿಂಗ್ ಮಾಡಿಲ್ಲ ಮತ್ತು ಈ ಸಂದರ್ಭದಲ್ಲಿ ಜನರ ಹತ್ರ ದುಡ್ಡು ಕೂಡ ಇಲ್ಲ. ಅದರಲ್ಲಿಯೂ ಕೂಡ ಬಿಲ್ಲಿನಲ್ಲಿ ವ್ಯತ್ಯಾಸಗಳಿದೆ. ನೀರಿನ ಅದಾಲತ್ತಿಗೆ ಹೋಗೋದು, ಬಿಲ್ಲನ್ನು ಸರಿಪಡಿಸೋದು ಜನರಿಗೆ ಸಾಧ್ಯ ಆಗ್ತಾ ಇಲ್ಲ. ಅದರಿಂದಾಗಿ ಜನ ಸಹಜವಾಗಿ ಸರಿಯಿಲ್ಲದಂಥ ಮತ್ತು ದೊಡ್ಡ ಮೊತ್ತದ ಬಿಲ್ಲನ್ನು ಕಟ್ಟಲಿಕ್ಕಾಗದೆ ಪರದಾಡ್ತಾ ಇದ್ದಾರೆ. ಅಂಥ ಜನರ ಮನೆಯಲ್ಲಿರುವಂಥ ಸಂಪರ್ಕವನ್ನು ಕಡಿತ ಮಾಡ್ತೀವಿ, ಡಿಸ್ಕನೆಕ್ಟ್ ಮಾಡ್ತೀವಿ ಅಂತ ಹೊರಡೋದು ಒಂದು ಮೂರ್ಖತನ ಮತ್ತು ಅಮಾನವೀಯ ನಡೆ. ಇದಕ್ಕೆ ನಾವು ಖಂಡಿತವಾಗಿ ಒಂದು ಅವಕಾಶವನ್ನು ನೀಡುವುದಿಲ್ಲ, ಇದರ ವಿರುದ್ಧ ಧ್ವನಿ ಎತ್ತೀವಿ. ಬಹಳ ಪ್ರಧಾನವಾಗಿ ಮತ್ತು ಈ 80 ಕೋಟಿ ರೂಪಾಯಿ ನೀರಿನ ಬಿಲ್ ಬಾಕಿ ಇದೆ ಅಂದರೆ ಇದು ಜನಸಾಮಾನ್ಯರ ಬಿಲ್ ಮಾತ್ರ ಅಲ್ಲ, ಇದರಲ್ಲಿ ದೊಡ್ಡ ದೊಡ್ಡ ಸಂಸ್ಥೆಗಳ ಲಕ್ಷಾಂತರ ರೂಪಾಯಿ ಮೊತ್ತದ ಬಿಲ್ಗಳು ಕೂಡ ಬಾಕಿ ಇದೆ. ನಿಜಕ್ಕೂ ಮಹಾನಗರ ಪಾಲಿಕೆಗೆ ಅಧಿಕಾರಿಗಳಿಗೆ ಈ ವಸೂಲಾತಿಯ ಬಗ್ಗೆ ಆಸಕ್ತಿ ಇದ್ದರೆ ಮೊದಲು ಅವರು ಹೋಗಬೇಕಾಗಿರೋದು ದೊಡ್ಡ ದೊಡ್ಡ ಸಂಸ್ಥೆಗಳ ಬಾಕಿಯನ್ನು ವಸೂಲಿ ಮಾಡಲಿಕ್ಕೆ. ಆ ದೊಡ್ಡ ಮೊತ್ತವನ್ನು ವಸೂಲಿ ಮಾಡಿದರೆ ಖಂಡಿತವಾಗಿ ನೀರಿನ ಅಲ್ಲಿರುವಂಥ ಸಮಸ್ಯೆಗಳನ್ನು ಪರಿಹರಿಸಲಿಕ್ಕೆ ಸಾಧ್ಯ ಇದೆ, ಅದನ್ನು ಮಾಡಲಿ. ಅದರ ಬಿಟ್ಟು ಜನಸಾಮಾನ್ಯರಿಗೆ ಬಿಲ್ಲನ್ನು ಸರಿಯಾಗಿ ಕೊಡದೆ ತಪ್ಪುತಪ್ಪಾದ ಬಿಲ್ಲನ್ನು ಕೊಟ್ಟು ಈಗ ಸಾವಿರಾರು ರೂಪಾಯಿ ಏಕಕಾಲದಲ್ಲಿ ಕಟ್ಟಿ ಡಿಸ್ಕನೆಕ್ಟ್ ಮಾಡ್ತೀವಿ ಅಂತ ಹೇಳಿದರೆ ಅದು ಸರಿಯಲ್ಲ, ಅದನ್ನು ನಾವು ವಿರೋಧಿಸ್ತೀವಿ. ಖಂಡಿತವಾಗಿಯೂ ಮಹಾನಗರ ಪಾಲಿಕೆ ತನ್ನ ಈ ನಡೆಯನ್ನು ಬದಲಾಯಿಸಿಕೊಳ್ಬೇಕು ಮತ್ತು ಪ್ರತಿ ತಿಂಗಳು ಸರಿಯಾದಂಥ ಬಿಲ್ಲನ್ನು ಕೊಡುವಂಥ ಒಂದು ಕ್ರಮವನ್ನು ರೂಢಿಸಿಕೊಳ್ಬೇಕು. ಕುಡ್ಲಡಿ ಇತ್ತೆ 85,000 ಇಲ್ಲಲೆಗ್ 5,000 ಇಲ್ಲ ಅತ್ತಂದಿನ 1,300 ವಾಣಿಜ್ಯ 1,200 ಕಟ್ವಣ ಎನ್ಮನೂದು ಕೈಗಾರಿಕೆಲೆಗ್ ನೀರ್ದ ಸಂಪರ್ಕ ಉಂಡು. ಅಂಡ ಜನಸಾಮಾನ್ಯರು ಕಾಲಕಾಲಗೂ ಸರಿಯಾದ ಬಿಲ್ ಕಟ್ಟುವಿರ. ಅಂಡ ಪ್ರಭಾವಿ ಪ್ರತಿಷ್ಠಿತಕಲು ಶ್ರೀಮಂತರಿಗೂ ಮೂಂಕದ ಬಲ್ಲು ಪಾಡು ನಕಲು ಏರೆಂದು ಕೇನು ನಂಚಾತಡ. ಶಾಲೆದ ಪರವಿದ್ಯಾರ್ಥಿ ಸಂಘ ಒಂಜಿ ತನ್ಕುಲು ಕಲ್ಪನೆತ ಒಟ್ಟುಗು ಬರವು ಕಲ್ಪನಾ ಶಾಲೆದ ಅಭಿವೃದ್ಧಿ ಮಲ್ಪರೆಗಾದು ಎಂಚ ಬೆನ್ನಿ ಸಾಗೋಳಿಗೂ ಉಮೇದು ಕೊರುಲಿಂದು ಒಡಿಪುದ ನಿಟ್ಟೂರು ಶಾಲೆದ ಪರ ವಿದ್ಯಾರ್ಥಿಲು ಮಲ್ತು ತೋಜಾದಿರ. ಶಾಲೆದ 5ನೇ ವರ್ಷಾಚರಣೆ ಲೆಕ್ಕೊಡು ಪಡಿಲು ಬುರ್ದಿನ 5 ಎಕರೆದಾತು ಕಂಡೊಡು ಬಂಗಾರು ಬುಳೆದೇ ಇದ್ದೀರ. ಇತ್ತೆ ಆ ಬಗೆಟು ಒಂಜಿ ವರದಿ. ಶಾಲೆದ ಪರ ವಿದ್ಯಾರ್ಥಿ ಸಂಘ ಒಂಜಿ ತನ್ಕುಲು ಬರವು ಕಲ್ತಿನ ಶಾಲೆನ ಅಭಿವೃದ್ಧಿ ಮಲ್ಪನೆತ ಒಟ್ಟುಗು ಎಂಚ ಕೃಷಿಕು ಉಮೇದು ಕೊರುಳಿಯಿಂದ ಒಡಿಪು ನಿಟ್ಟೂರು ಶಾಲೆದ ಪರ ವಿದ್ಯಾರ್ಥಿಲು ಮಲ್ತು ತೋಜಾದಿರ. ತನ್ಕುಲೆನ ಶಾಲೆದ ಪುದರಡು ಒಂಜಿ ಹೊಸ ಅರಿ ಬ್ರ್ಯಾಂಡ್ ತಯಾರು ಮಲ್ತಿದಿರ. ಮುಲ್ಪ ನಿಕುಲು ತೂವೊಂದು ಪುನ ಅರಿತ ಗೋಣಿಲೆನ ಪಿರವು ಒಂಜಿ ಅದ್ಭುತ ಕತೆ ದೆಂಗದಡ. ಒಂದು ನಿಟ್ಟೂರು ಸ್ವರ್ಣ ಬ್ರ್ಯಾಂಡ್ ಅರಿ ಒಡಿಪು ಸುತ್ತಮುತ್ತದ 5 ಎಕರೆದಾತು ಪಡಿಲು ಕಂಡುಲಿಡು ಬುಳೆಪಾಯಿನ ಅರಿವುಂದು 45 ವರ್ಷಲಿಡು ಪಡಿಲು ಬುರ್ದಿನ ಭೂಮಿಗೂ ಕೂಡ ಜೀವ ಕೊಡ್ತಿರು ನಿಟ್ಟೂರು ಮಲ್ಲ ಶಾಲೆದ ಪರ ವಿದ್ಯಾರ್ಥಿಲು. ಈ ಶಾಲೆ ಶುರುವಾದ 5 ವರ್ಷದಿಂಜಿನ ಲೆಕ್ಕೊಡು ಈ ವರ್ಷ ಸುವರ್ಣ ಸಂಭ್ರಮ ಆಚರಣೆ ಆವಡಿತ್ತಡ. ಆಂಡ ಕೊರೋನಾ ಮಹಾಮಾರಿಡ್ದು ಗಡ್ದದ ಆಚರಣೆ ಬರಿಕು ಒಂದುದು ಒಂಜಿ ಅರ್ಥದಿಂಜಿ ದಿನ ಕಾರ್ಯಕ್ರಮ ತಯಾರಾತಡ. 5 ವರ್ಷದಿಂಜಿನ ಲೆಕ್ಕೊಡು 5 ಎಕರೆ ಪಡಿಲು ಭೂಮಿನ ಪೆರಪ ಜೀವ ಕೊರಪನ ಕಾರ್ಯ ಪಡಿಲು ಬುರ್ದಿನ ಕಂಡೊಲಿಡು ಕೂಡ ಬೆನ್ನಿ ಸಾಗುಲಿ ಮಲ್ತದು ಮಲ್ಲ ಸಾಧನೆ ತೋಜಾದಿರ. ಇಂಚಿಪ್ಪ ತನ್ನ ಶಿಕ್ಷಕ ಮೇಲೆ ಅಕೇರಿ ಅನಗ ಕಲ್ಪನಾ ಪೊಣ್ಣೊಡ್ತಿಗೂ ಇಲ್ಲು ಕಟ್ಟಾದ ಕೊರ್ನ ಮುರಳಿ ಕಡೆಕಾರ್ ಈ ಅದ್ಭುತ ಯೋಜನೆದ ಸಂಯೋಜಕರ. ಆರು ಪರ ವಿದ್ಯಾರ್ಥಿಗಳಿಗೂ ಮಾತ ಒಟ್ಟು ಮಲ್ತದು ಅಕ್ಲಡ ಸುತ್ತಮುತ್ತು ಬೆನ್ನಿ ಸಾಗುಲಿ ಆವಂದಿನ ಕಂಡೊಲಿನ ಪಟ್ಟಿ ಮಲ್ಪರೆ ಬಂತೆರ.
ನಿಟ್ಟೂರು ಪುತ್ತೂರು ಕರಂಬಳ್ಳಿ ಪೆರಂಪಳ್ಳಿ ಕಕ್ಕುಂಜೆ ಪರಿಸರಡು ಬಾಕ ಕಂಡೋಲು ಪಡಿಲು ಬೂರ್ಜಿನ ಗೊತ್ತಾತಲ್ಲ ಅಂಚಾದ ಆ ಕಂಡೋಲಿನ ಯಜಮಾನಿಯರ್ನ ವಿಶ್ವಾಸ ಪಡೆಯೊಂದು ಆ ಕಂಡೋಲೆಡಿ ಇತ್ತಿನ ಬಲ್ಲೆ ದಯಿ ಪಂತಿ ಕಜೌಲಿನ ಮಾತ ನಿರ್ಮಲ ಮಲ್ತದ ನೀರು ತೋಡು ಕಟ್ಟದ ಈ ಭೂಮಿಲಿನ ಕೃಷಿಕ ಯೋಗ್ಯ ಆಪನಂಚ ಮಲ್ತದೇರ ಅಲ್ಪ ದೆಂಜಿ ದಿನ ಲೋಡುಗಟ್ಲೆ ಪ್ಲಾಸ್ಟಿಕ್ ದೆಪ್ಪಾದೇರ ಬಂಗಾರದ ಬುಳೆ ದೇದೇರ ಕರಿನ 7 ತಿಂಗಳು ಶಾಲಾ ಜೋಕುಲು ದತ್ತದ ಬಿತ್ತದ ಬೆಗರು ಜಪುಡಾದ ಬುಳೆಯಿನ ಬಾರನು ಮಿಲ್ಲುಗು ಕೊರ್ದು ಉರ್ಪೆಲಾರಿ ಮಲ್ತದೇರ ಒವ್ವೇ ರೀತಿದ ರಾಸಾಯನಿಕ ಗೊಬ್ಬರ ಈಟ ಪಾಡಂದೆ ಸಾಗೋಲಿ ಮಲ್ತದೇರ 1 ಕಿಲೋಗೂ 5 ರೂಪಾಯಿ ದಂಚ ಇಂದಿನ ಮಾರುವೇರ ಒಟ್ಟು 13 ಟನ್ ಅರಿಯಾತನ ಅವಿಟ್ಟು ಬತ್ತಿನ ಲಾಭನು ಕಂಡದ ಯಜಮಾನರಿಗೂ ಕೊರ್ಪನ ಚಿಂತನೆ ಉಂಡು ಒರಿನೇನು ಶಾಲೆದ ಬುಳಿಚಿಲಿಗು ಗಳಸುನ ಯೋಜನೆ ಉಂಡು ಎಡ್ಡೆ ಬುಳೆ ಬರಿಯರೆ ಬುಡಂದೆ ಪ್ರಯತ್ನ ಮಲ್ತಿನ ಪರ ವಿದ್ಯಾರ್ಥಿಲು ತನ್ಕುಲು ಬುಳೆನ ಬುಲೆನು ತನ್ಕುಲಿನ ಶಾಲೆದ ಬುಳಿಚಿಲುಗಾದ ಕಾಸು ಕೊರ್ದು ತೆತ್ತೊಂದಿರ ನಿವೃತ್ತ ಶಿಕ್ಷಕಿಯರು ಮುರಳಿ ಕಡೆಕಾರ್ ಈ ಬಗೆಟ್ ದಾದ ಪರ್ಪಿನ ಕೇಂದ್ರ ಯಾರೋ 1 ರೂಪಾಯಿಯನ್ನು ತೆಗೆದುಕೊಳ್ಳದೆ ರಾತ್ರಿ ಹಗಲು ಎಂಬಂತೆ 100 ಗಂಟೆಗಳನ್ನು ಈ ಕೃಷಿ ಕಾರ್ಯಕ್ಕಾಗಿ ನಮ್ಮ ಹಳೆ ವಿದ್ಯಾರ್ಥಿಗಳು ವಿನಿಯೋಗಿಸಿದ್ದಾರೆ. ಹೀಗೆ ಒಂದು ಸಾಮೂಹಿಕ ತೊಡಗಿಸಿಕೊಳ್ಳುವಿಕೆಯಿಂದ ಮತ್ತು ಒಂದು ಸಹಕಾರಿ ತತ್ವದಿಂದ ಮತ್ತು ನಾವು ಈ ರೀತಿ ಡಿಸೆಂಟ್ರಲೈಸ್ ಮಾಡಿ ವಿಕೇಂದ್ರೀಕರಣ ಮಾಡಿದ್ರಿಂದ ಇದು ಅತ್ಯಂತ ಯಶಸ್ವಿಯಾಗಿದೆ. ನಾವು 5 kg 10 kg 25 kgಯ ಸಾವಯವ ಸಂಪೂರ್ಣ ಸಾವಯವ ಅಕ್ಕಿಯನ್ನು ವಿಕ್ರಯಿಸ್ತಾ ಇದ್ದೇವೆ. ನಾವು ಯಾವುದೇ ಕ್ರಿಮಿನಾಶಕ ಅಥವಾ ರಸಗೊಬ್ಬರಗಳನ್ನು ಇದಕ್ಕೆ ಹಾಕಲಿಲ್ಲ. ಮತ್ತು ನಾವು ಇದರಲ್ಲಿ 2 ಭಾಗ ಮಾಡಿದ್ದೇವೆ. ಒಂದು ಕಜೆ ಅಕ್ಕಿ ಅಂದರೆ ಪಾಲಿಷ್ ಮಾಡದೇ ಇರುವ ಕುಚ್ಚಿ ಅಕ್ಕಿ, ಇನ್ನೊಂದು ಸೆಮಿ ಪಾಲಿಷ್ ಮಾಡಿ ಕೆಂಪಕ್ಕಿಯನ್ನು ಮಾಡ್ತಾ ಇದ್ದೇವೆ. ಅದನ್ನು ಮಾರಿ ನಮ್ಮ ಈ ಒಂದು ದೊಡ್ಡ ಅಭಿಯಾನಕ್ಕೆ ಅಂತಿಮ ಬಿಂದನ್ನು ಬೊಟ್ಟವನ್ನು ಇಡಬೇಕು ಎಂಬುದು ನಮ್ಮ ಸಂಕಲ್ಪ. ಬಹುಶಃ ಇನ್ನು 1 ತಿಂಗಳೊಳಗೆ ಈ ಅಕ್ಕಿಯೆಲ್ಲ ವಿಕ್ರಯಿಸಿ ಹೋಗುವುದು ಎಂಬುದು ನಮ್ಮ ಅಭಿಲಾಷೆ. ಶಾಲೆದ 5ನೇ ವರ್ಷದ ಬಂಗಾರ ಪರ್ಪದ ಪೊರ್ತುಡು ದಾಲ ಅವಂದೆತ್ತಿನ ಭೂಮಿಡು ಬಂಗಾರದಂಚಿನ ಬುಳೆದೇದಿನ ಖುಷಿ ಆಡಳಿತ ಮಂಡಳಿಗ ಆತಡ ಬೆನ್ನೆ ಸಾಗುಳಿದ ಬಗಿಟ್ಟು ದಾಲಾ ತೆರಿಯಂದಿನ ಜವಣಿರು ಕುಡ ಕಂಡೋಗು ಜತದ ಅನುಭವದೆ ತೊನ್ನವು ಬದುಕು ಸಾರ್ಥಕ ಅಂತ ಪನ್ಪಾದಡ. ಇತ್ತೆ ಕುಡೋರೈನಿತ ಮಲ್ಲ ಸುದ್ದಿಲು ಪದವಿ ಕಾಲೇಜಲು ಶುರುವಾಯಿನ ಬೆರಿಕೆ ಕೊರೋನಾ ಕೋವಿಡ್ ಉಪದ್ರ ಒಡಿಪು ಜಿಲ್ಲೆಡ 7 ವಿದ್ಯಾರ್ಥಿಗಳಿಗೂ ಕೊರೋನಾ ಹೋಮ್ ಐಸೋಲೇಷನ್ ಉಪ್ಪೆರೆ ವೈದ್ಯರೆಡ್ದು ಸೂಚನೆ. ವೈದ್ಯಕೀಯ ಕಲ್ಪನಗಳಿಗೆ ಸೀಟ್ ತೆತ್ತದೀನಗ ಕೋವಿಡ್ ವಾರಿಯರ್ಸ್ಲೆನ ಜೋಕ್ಲೆಗ್ ಮೀಸಲಾತಿ ತುರ್ತು ಸೇವಾ ಬೇಲೆದಗ್ಲೆಗ್ ಮರ್ಯಾದೆ ಕೊರ್ಪನ ಉದ್ದೇಶ. ತೋಜಂದೆ ಆತಿನ ಸುವರ್ಣ ತ್ರಿಭುಜ ಬೋಟದ 7 ಮೀನುಗಾರರ ಕುಟುಂಬಕ್ಕೂ ರಾಜ್ಯ ಸರ್ಕಾರದ್ದು ಹೆಚ್ಚಿಗೆ ಪರಿಹಾರ ಘೋಷಣೆ. ಬರೋ ಕಲ್ಪನೆತ ಒಟ್ಟುಗೂ ಬೆನ್ನಿ ಸಾಗುಳಿಗೂ ಉಮೇದು ತೋಜೈನ ನಿಟ್ಟೂರು ಶಾಲೆದ ಪರ ವಿದ್ಯಾರ್ಥಿಲು ಶಾಲೆದ 5ನೇ ವರ್ಷಾಚರಣೆ ಲೆಕ್ಕೊಡು ಪಡಿಲು ಬುರ್ದಿನ 5 ಎಕರೆ ಜಾಗೆಡು ಬಂಗಾರ ಬುಳೆ. ಇಡೆಗ ಇನಿತ ನಮ್ಮ ಕುಡ್ಲ ತುಳುವಾರ್ತಿಲು ಮುಗಿಂಡ ನನ್ನ ಇತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳುವಾರ್ತಿಲು ಸೊಮ್ಮೆ.